Hi guys, welcome back to my YouTube channel. One, two, three, four. So ini ഞാൻ എന്നാ ഡെലിവറി സ്റ്റോറി പറഞ്ഞില്ലേ. സോ ಮತ್ತು ದಿನ ಇನ್ನೊಂದಿತ್ತಾನೆ ಡೆಲಿವರಿ ಸ್ಟೋರಿ ಪನ್ನೋಡು ಪಂಡ್ ಇನಿಯಾಯ್ತು ದಿನ ಬರ್ತಂಡು. ಸೊ ದಾದ ಪಂಡ ಫಸ್ಟ್ ದಾದ ಪಂಡ ಯಾನ್ ಇತ್ತು ದಾದ ಪಂಡಲ ಅವು ಕರೆಕ್ಟ್ ನಿಜ ಯಾನ್ ದಾದ ಪಂಡಲ ഞാൻ ಎತ್ತಿಲಕ ಬಂತೀನಿ ಇಂಕ ಸೇರ್ಪಾದು ಪೂರ ಪಂಡ್ರೆ ಗೊತ್ತಿದ್ವಿ ಆ ಎತ್ತಿಲಕನೆ ಪಂತ ದಯ ಪಂಡ ಬೊಕ್ಕವು ಏನೋ ನಾಟಕ ಅನ್ಸುನಿ ಪಂದ್ ಕೆಲರಿಗೆ ಅವು ಗೊತ್ತಿದ್ವಿ ನರಮನಿ ಐನ್ ಬೇರೆಲ್ಲ ಒಂದೇಲಕ ಒಪ್ಪುಜಿ ಎಂತ ದಾದ ಪಂಡ ಫಸ್ಟ್ ಎನ್ನ ಡೆಲಿವರಿ ಸ್ಟೋರಿ ಬಂತೆ. ಸೊ ದಾದ ಪಂಡ ಜುಲೈ 13 ನಾರ್ಮಲ್ ಡೇ ತಲಕನೆ ಇತ್ತಂಡು ಪ್ರೆಗ್ನೆನ್ಸಿ ಆನಪಗ ಪ್ರೆಗ್ನೆಂಟ್ ಇದ್ದಾಗ ನಾರ್ಮಲ್ ಡೇ ಆನೇಪಲ ಎಂಚೆಪ್ಪು ಅಂಚೆನಿತ್ತೆ ಆಂಡ ಎಂಕ್ ಮಧ್ಯಾಹ್ನ ಒಂಥರ 11 ಅಂಚ ಟೈಮ್ ಆನಾಗ ಮಧ್ಯಾಹ್ನ ಆನಾಗ ಎಂಕ್ ದಾದ ಪಂಡ ಮಸ್ತ್ ಸುಸ್ತಾರೆ ಸ್ಟಾರ್ಟ್ ಆನ್ ಮಸ್ತ್ ಸುಸ್ತು ಪಂಡ ಅವು ನಾರ್ಮಲ್ ಇತ್ತು ಅಂಚಿನ ಸುಸ್ತು ಆಂಡ್ ಲೆಕ್ಕಾರ್ದು ಜಾಸ್ತಿ ಸುಸ್ತಾರೆ ಸ್ಟಾರ್ಟ್ ಆಂಡ್ ಬೊಕ್ಕದಾದ ಸುಸ್ತಾರೆ ಸ್ಟಾರ್ಟ್ ಆಂಡ್ ಇಂಕು ನಾನೆನ್ನೆ ನಾರ್ಮಲ್ ಅದು ಸುಸ್ತು ಪ್ರೆಗ್ನೆಂಟ್ ಲಾಸ್ಟ್ ಡೆಲಿವರಿ ಸೈಕಲ್ ಆನಾಗ ಮಸ್ತ್ ಟಯರ್ಡ್ ಪೂರ ಆಪುಂಡು ಬಂದು ರೆಸ್ಟ್ ಮಾಲ್ತೆ ಒಂತೆ ಕಮ್ಮಿ ಆದ ನೆಕ್ಸ್ಟ್ ದಾದ ಮಾಲ್ತೆ ನೆಕ್ಸ್ಟ್ ಜೊತೆದು ಲಕ್ಕೆ ನನ್ನ ಹಸ್ಬೆಂಡ್ ಕಾಲ್ ಮಾಡ್ತಿದ್ದಾರೆ ಡೈಲಿ ಆಫ್ಟರ್ನೂನ್ ಅದನ್ನ ಲಂಚ್ ಅವರ್ ಆನಾಗ ಬೇಲೆದವಳು ಲಂಚ್ ಅವರ್ ಆನಾಗ ಕಾಲ್ ಮಾಡ್ತೀವಿ ನಾನ್ ಚಪಗ ಪಂಡೆಂಗ್ ಮಸ್ತ್ ಸುಸ್ತಾಪುಂಡು ದಾದಮ್ಮ ಗೊತ್ತಿದ್ದೀನಿ ಮತ್ತೆ ಏಪರ್ದುಲ ಎಂಕ್ ಜಾಸ್ತಿ ಸುಸ್ತಾಪುಂಡು ದಾದಮ್ಮ ಗೊತ್ತಿದ್ವಿ ಲೈಕ್ ಪಂಡ ಬೊಕ್ಕ ಒಂತ ಗೆತ್ತೆ ಇತ್ತೆಲ್ಲ ಸುಸ್ತಾಪುಂಡು ಪಂಡ ಅಂತ ಬೊಕ್ಕದಾದಂಡು ಮಂಡ ಬೊಕ್ಕ ಎಂತ ಅಂಡು ಮಂಡ ಕುಲ್ಲರನ ಉಂಟು ಬಚ್ಚ ಉಂಡಿತ್ತು ಮಸ್ತ್ ಸುಸ್ತಾ ಉಂಟು ಜಪ್ಪುಗೆ ಜಪ್ಪರೆಲ್ಲ ಉಂಟಿದ್ವಿ ಅಂಚಿಚ್ಚೆ ವಾಕ್ ಮಾಡ್ಕೊಂಡು ಊಳ ಹಾವಂತಿದ್ವಿ ಉಂಟು. ನೆಕ್ಸ್ಟ್ ಬರೀ ಮುಟ್ಟ ಬೋನ ಫಸ್ಟ್ ಕವಿತಾಕ್ಕಾಗ ಪಂಡಾನ ನನ್ನ ಹಸ್ಬೆಂಡ್ ಪುದರ್ ಪಂಪ ದಯಪಣಕ್ಕೆ ಎನ್ನ ಕಷ್ಟ ಕಾಲಡ್ ಉಪ್ಪುನಾಗ ಇಂಕ ಹೆಲ್ಪ್ ಮಾಡ್ತೀನಿ ಪುದರ್ ಮೆನ್ಷನ್ ಮಲ್ಪೇನೆ ದಯಪಂಡೆ ಏರಿಗ್ಲ ಅಂಚೊಂಜಿ ಹೆಲ್ಪ್ಗೆ ಎಲ್ಲ ಬರ್ಪುದೇರಿ ಕಾಲುಡು ಬರ್ಪೇರು ಬರ್ತಂಡಲ್ಲ ಬೊಕ್ಕ ನಾಲ್ಕು ಚಾಟ್ ಇರ್ತದೆ ಅಂಡ ಬರ್ತಂಡಲ್ಲ ಒಂಜಿ ಎಂಕ್ಲೇನ್ ನೆನಪುದೀದು ಎಂಕ್ಲೇನ್ ಏಪಲ್ಲ ವಿಚಾರ ಮಾಡ್ಕೊಂಡು ಎಂಚೊಲ್ಲ ಪುರಕ್ಕೇನೊಂದಿರ್ತೇವೆ. ಸೊ ಆ ಟೈಮ್ ದಾದ ಮಾಡ್ತೇನೆ ಫಸ್ಟ್ ಕವಿತಾ ಇಂತ ಮೆಸೇಜ್ ಪಾಡ್ಯ ಇಂಚೆಂಚ ಒಂದು ದಾದ ಅನ್ಸುನಿ ಬಸ್ಸು ನಿಂತಾರ ಅದು ಕಾರ್ ಪಂಜರ ಅಂದ ನಿಕ್ ವಾಟರ್ ಬ್ರೇಕ್ ದಾದಾನಲ್ಲ ಅಂಡ ದಾದ ಸಿಂಟಮ್ಸ್ ಡೆಲಿವರಿ ಫಸ್ಟ್ ಹಾಫ್ನ ಸಿಂಟಮ್ಸ್ ದಾದಾನಲ್ಲ ಅಂಡಾಗಿಂದು ಇಜ್ಜಿ ಪಂಡ ಆಯ್ತು. ನೆಕ್ಸ್ಟ್ ಆ ಪಂಡ ನಿಕ್ಲಿ ಪೋಪುನ ಎಡ್ಡೆ ಹಾಸ್ಪಿಟಲ್ಗೆ ಪಡ್ಡೆ ಒಯ್ಕುಲ ಬ್ರದರ್ ಕಾಲ್ ಮಾಡ್ತು ಅಣ್ಣ ಕಾಲ್ ಮಾಡ್ತು ಆರ ಅಣ್ಣನ ಲೆಕ್ಕ ಅಣ್ಣ ಕಾಲ್ ಮಾಡ್ತು ಪಂಡೆ ಆವು ಪಂಡ ಬೊಕ್ಕ ನೆಕ್ಸ್ಟ್ ಬೋನಕ್ಕಲ್ಲ ಅಂಚಿನ ಬಂಡೆ ನಿಕ್ಲು ವೇಟ್ ಮಾಡ್ಕೊಂಡು ಬರ್ತೀನಿ ನಿಕ್ಲು ಪೋಲೆ ಸೀದಾ ಬೇನೆ ಬರ್ಪುನ ಮುಟ್ಟ ಕಾಪುನ ಬರ್ತೀನಿ ಹಾಸ್ಪಿಟಲ್ ಪೋಲೆ ಪಂಡಿ ಅಂಚ ಬೊಕ್ಕ ಅವು ಅಂದತ್ತಾನೆ ಇಂಕ್ಲೆ ಗೊತ್ತಿದ್ವಿ ಫಸ್ಟ್ ಒಂದು ಡೆಲಿವರಿ ಫಸ್ಟ್ ಪ್ರೆಗ್ನೆನ್ಸಿ ಅಂಚ ಅದು ಬೈಯಡನೆ ಐದು ಮಧ್ಯಾಹ್ನ ಹಸ್ಬೆಂಡ್ ಬಂದಿದ್ದೆ ಬಿರಿಯಾನಿ ಬೋರ್ಡ್ ಕನ್ನಾಲೆ ಅಂಚ ಮಟನ್ ಬಿರಿಯಾನಿ ಕನ್ನಾಲೆ ಬಂದಿತ್ತು ಓಕೆ ಕನಪೆ ಬಂದು ಬೈಯಡ್ದಾದ ಬಂಡ ಬಸ್ಪೇರ್ ದೀಪಲ ಕನಪಿನ ಅಂಚ ಆನಿಲಾರ್ ಬಸ್ಪೇಗಿಂದೆ ಪೋಯರು ಫೋನಾಗೆ ಅಂದಾದ ಮಲ್ತೆ ಬೈಯಡು ಮುಂಚಿ ಐನಾರ ಅನ್ನಾಗ ಕಾಲ್ ಮಾಡ್ತೇನೆ ಬೇಲೆ ಬಿದ್ದು ಬಣ್ಣಗಡೆ ಚೂರು ಬೊಕ್ಕ ಕಾಲ್ ಮಾಡ್ತೇನೆ ಬಂಡ ಬೇಲೆ ಕೈಕೊಂಬರ್ದು ಬರ್ತದ್ದು ನನ್ನ ಬಸ್ಸೇ ಪೋಪಿನಿಂದ ಇರ್ತೇವೆ ಅಂಚ ಕಾಲ್ ಮಾಡ್ತೇವೆ ಪಂಡೆ ಇಂಚೆಂಜ ಮುಂದು ಬೊಕ್ಕ ಅಕ್ಕನ ಕೆಡ ಪನ್ನಿ ಕಾರ್ ಹಾಸ್ಪಿಟಲ್ ಪೋಲೆ ಪಂಡ ಅಂದ ಪಂಡೆ ಆಯ್ತು ಅಂದ ಓಕೆ ಬರ್ತಾನಿತ್ತ ಬಂದು ಇಮಿಡಿಯೇಟ್ ಬರ್ತೀವಿ ಬರ್ತದ ಇಂಕ್ ಆರ್ ಬಂದಾಗ ವಾಕ್ ಮಾಡ್ತದ ಇಂಕು ಆರ್ ಬರ್ತದ ಹೇಳ್ಬೇಕು ಇಂಕು 2-3 ಸತಿ ಬ್ಯಾಕ್ ಟು ಬ್ಯಾಕ್ ಯೂರಿನ್ ಪಾಸ್ ಪಂಡ ಬಾತ್ರೂಮ್ ಪೋಪುಲಾಕ ಇಂಕು 2-3 ಸತಿ ಪೋಯ ಕಾಂಡಪ್ಪಗನೆ
ಎನ್ನ ಫ್ರೆಂಡ್ ರಡ್ಡ್ ಜನ ಇರ್ತೇರ್ ಅಕ್ಲು ಪೂರ ಪನೊಂದಿತ್ತೇರ್ ಇಂಚ ಸಿಂಟಮ್ಸ್ ಇತ್ಕೊಂಡು ಬಂದ್ ಅಂಚ ಇಂಕ ಅಕುಲು ಲಂಚ್ ಇತ್ಕೊಂಡು ಬಂದಿತ್ತು ಎನ್ನ ಲಂಚ್ ಅನ್ನು ಸ್ಟಾರ್ಟ್ ಆನಂದ್ ಅಂಚ ಬೊಕ್ಕ ದಾದ ಮಲ್ಪೆ ಪ್ಯಾಕಿಂಗ್ ಪೂರ ಆದಿತ್ತನ ಬೊಕ್ಕ ಪತ್ತೊಂದು ಪಿದಡ್ಲಿ ಪಂಡ ಅಕ್ಕ ಮೇರೆ ಕಾಂತಂಗಲ್ಲೆ ಆರೆಗ್ ಉಪ್ಪ ಮಲ್ತು ಬಂಡೆ ಬೇಗ ಬಲೆ ಅಕ್ಲೆಗ್ ಹಾಸ್ಪಿಟಲ್ ಪೋಯರೆಂದು ಪಂದ್ ಆರ್ ಇಮಿಡಿಯೇಟ್ ಬತ್ತೇರ್ ಬಸ್ ರೆಡಿ ಆಯ್ರು ಬೊಣ್ಕೊಂಡೇರು ಈ ರಪ್ಪ ಪೋದು ಕಾರ್ಡ್ ಫುಲ್ ಯಾನ್ ಹಸ್ಬೆಂಡ್ ಪೂರ ಬ್ಯಾಗ್ ಪೂರ ದಾದೆತನ ಪೂರ ರೆಡಿ ಮಾಡ್ತು ಪಾತೊಂದು ಬತ್ತೇರು ಬ್ಯಾಗ್ ಕಾರ್ಡ್ ದಿಯೇರು ಪುಣ್ಯಗ್ ದಾದ ಪಂಡ ವೆಹಿಕಲ್ಡ್ ಪೋನಗೆ ಬೇನೆ ಸ್ಟಾರ್ಟ್ ಆತಿದ್ದಿ ಅವ್ಳು ರೀಚ್ ಆಯೆ ಒಂಜಿ ಇಂಕ ಐನಾರ ಅನಾಗ ಇಂಕ ಅಂಚ ಡೈರೆಕ್ಟ್ ಸ್ಟಾರ್ಟ್ ಆಂಡ್ ಇಡ್ ಬೊಕ್ಕ ಆಜಿ ಗಂಟೆ 5:45 ಅನಾಗ ಬೇಗ ಪಿದಾರ್ದು ಗಾಡಿಡ್ ಪೋಯ ನಿಮಿಷ ಅಂಚ ರಪ್ಪ ರಪ್ಪ ಪಿದಾಡ್ರೆ ಬೊಕ್ಕ ಏನ್ ಇಲ್ಲಡಿತ್ತಿನ ನೈಟಿನೆ ಏನ್ ಪಿದಾರ್ದು ಪೋತೆ ಬೊಕ್ಕ ಒವ್ವು ಲೇಟ್ ಮಲ್ತಂಡಲ್ಲ ಡೆಲಿವರಿದ ಟೈಮ್ ಪಂಡ ಪ್ರೆಗ್ನೆನ್ಸಿ ಇತ್ತಿನಕುಲು ಒಯ್ಕ್ಲ ಲೇಟ್ ಮಲ್ತಂಡಲ್ಲ ಆ ಟೈಮ್ ಇಂಚಿಂತ ಸಿಂಟಮ್ಸ್ ಸ್ಟಾರ್ಟ್ ಆತನ ಪನ್ನಗ ಲೇಟ್ ಮಲ್ಪರ ಬಲ್ಲೆ ಅಂಚ ಯಾನ್ ಫುಲ್ ಬೊಕ್ಕ ಪೋಯ ಗಾಡಿರ್ದಲ್ಲ ಇಂಚದಲ್ಲ ಬೇನೆ ಸ್ಟಾರ್ಟ್ ಆತಿದ್ದಿ ನಾರ್ಮಲ್ ಇತ್ತಾನ ಒಂದೇ ನಿಮಿಷ ಬಿಟ್ಟದ್ ಅದೇ ಸೊ ನಡು ಬಾಳೆಲ್ಲ ಹಾಕೊಂಡಿದ್ದೆ ಅಂತ ಅದೇನ್ ತಗೊಂಡಿಸ್ಕೊಡು ಅಂತ ಅದು ಎಂತ ಕಟ್ ಮಸ್ತ್ ಪಾಡೋಡಾತೆ ಎಂತ ಬೊಕ್ಕ ಅದ ನೆಕ್ಸ್ಟ್ ಹಾಸ್ಪಿಟಲ್ ಹೋದ್ ರೀಚ್ ಆನಾಗ ಮುಂಚೆ ಆಜ್ ಗಂಟೆ ಅನಾಗ ಪಿದಾಡ್ಲ 5:45 ಪಿದಾಡು ಪೋತ ಅವ್ಳು ನಡು ಟ್ರಾಫಿಕ್ ಒಂದ್ ಮಸ್ತ್ ನಡು ಮಸ್ತ್ ಟ್ರಾಫಿಕ್ ಇತ್ತಂಡು ಕಾವುಡು ಪೋನ ಗೌಲ್ ಇತ್ತಂಡು ಸುರತ್ಲು ಕೆಪಿಟಿದಲ್ಲಿ ಅಲ್ಪ ಇತ್ತಂಡು ಅಂಚ ಪೂರ ಒಂದು ಟ್ರಾಫಿಕ್ ಇತ್ತು ಅಂಚ ಪೋದ ರೀಚ್ ಆಯ 7:15 ಆಗ್ತಂಡು 7:15 ಟೈಮಿಂಗ್ 7:15 ಅದಿತ್ತೇನೆ ಅವ್ಳು ಪೋದು ಮುತ್ತನದ ಅವ್ಳು ಪೋದ ಅದು ನೆಕ್ಸ್ಟ್ ದಾದ ಪಂಡ ನೆಕ್ಸ್ಟ್ ಫಸ್ಟ್ ಅವಳು ಎಂಟ್ರಿ ದಲ್ಪ ಇನ್ಸೈಡ್ ಡಾಕ್ಟರ್ ಇರ್ತೇರು ಅಂಚ ಆರೆಡ ಪೋದು ಇನ್ಸೆಂಟ್ ಬಂದು ಹಚ್ಚನ್ ಪಂಡೇರು ಇನ್ಸೆಂಟ್ ಸಿಂಟಮ್ಸ್ ಇರ್ತಂಡು ಸ್ಟಾರ್ಟ್ ಆಂಡ್ ಅಂಚ ಬೊಕ್ಕ ಬತ್ತೆಂಕಿ ಪಂಡೆ ಅಂಚ ಆರು ಚೆಕಪ್ ಮಲ್ಪರೆ ಬಲ್ಲೆ ಪಂದು ಲೆತ್ತೇರು ಇಂಚ ಚೆಕ್ ಚೆಕಪ್ ಪೂರ ಮಲ್ತು ಏರಾಪಗ ಪಂಡರು 2 ಸೆಂಟಿಮೀಟರ್ ಗರ್ಭಕೋಶ ಓಪನ್ ಆಗ್ತದೆ ಪಂಡೆ ಅಂದೆ ಓಕೆ ಬಂದು ನೀತಿ ಫಸ್ಟ್ ಹೋದು ಅಡ್ಮಿಷನ್ ಮಲ್ಪಲೆ ಹಾಸ್ಪಿಟಲ್ ಫಸ್ಟ್ ಅಡ್ಮಿಷನ್ ಮಲ್ಪಾರಪ್ಪನ ಅಡ್ಮಿಟ್ ಮಲ್ಪಾರಪ್ಪನ ಅಂಚದ್ದು ಅಡ್ಮಿಷನ್ ಮಲ್ಪಲೆ ಬಂದಿರು ಐಕ್ ಅವಳಾದ್ ನೆಕ್ಸ್ಟ್ ಅವಳು ಅಡ್ಮಿಷನ್ ಮಲ್ತದ ಸುಪ್ರ ಬಂಡೆ ಗೋಲ್ಡ್ ದಾದಂಡಲ್ ಪೂರ ಇತ್ತು ನಾವೇನ್ ಪೂರ ದೆಪ್ಪುಲೆ ಬಂಡಿ ಓಕೆ ದೆಪ್ಪ ಕಾರಂಗಿಲ ಒಂಜಿ ದೆಪ್ಪರ ಆಯ್ತು ಅಪಗ ಎನ್ನ ಕಾರ್ ಬಂದ ಒಂಥರ ನಮ್ಮ ಬಿರೇಲ್ ಪೂರ ತೋರ ಇರ್ತಾನೆ ಬಿರೇಲ್ ಪೂರ ತೋರ ಇರ್ತಾನೆ ಅಂಚ ದಿನ್ಸ್ ಅವು ದೆಪ್ಪರ ಆಯ್ತು ಅವು ಒಂದು ಮಾತ್ರ ಅಂಚೆ ಮಲ್ಲೆ ದುಪ್ಪಟ್ಟು ಬಂಡಿ ಸೊ ಎನ್ನ ದಯ ಪಂಡ ನೆಕ್ಸ್ಟ್ ಬಂತ ಡೆಲಿವರಿ ಪಂಡ ಸೊ ಕಮ್ ಬ್ಯಾಕ್ ಗೈಸ್ ಯಾನ್ ಮತ್ತೆ ಇಂಕ್ ಡಿಸಪಾಯಿಂಟ್ ಆಂಡ್ ದಯ ಪಂಡ ನಾನು ಆತು ಫುಲ್ ಸ್ಟೋರಿ ಬಂದೆ ಒಂದಿಲ್ಲ ಹೈಟ್ ಆದಿತ್ತು ವೀಡಿಯೋ ಸೊ ಎಂಡ್ ಅದ ಮತ್ತೆ ಅವಿಡೆ ಒಕ್ಕ ಬಾಲೆಲ್ಲ ಕುದಿತ್ತ ಅಂತ ದಾಯನಿಗೆ ಕೂಡ ಆದಾಯ ಬಡ ಪ್ರಕೋಸ್ದು ಒಂದು ಗೊಬ್ಬಿ ಇದೆ ಆ ಜೆಸ್ಸಿ ತಿನ್ನ ಟೈಮಿಗೆ ನಾನು ಬ್ಲಾಗ್ ಫುಲ್ ಕಂಪ್ಲೀಟ್ ಮಲ್ಪೋಡು ಅಂತ ಪಕ್ಕ ಕೆಲವು ಬೇಲೆ ಬಾಕಿ ಇತ್ತೇನೆ ಪ್ರೀವಿಯಸ್ ವ್ಲಾಗ್ ಬಂತೆ ಅಂಡ್ ಆ ದಿನ ನಾನು ಬ್ಲಾಗ್ ಮಲ್ತಂದಿಲ್ಲ ಡೈಲಿ ಬರ್ತುಂಟು ಡೆಲಿವರಿ ಸ್ಟೋರಿ ಬ್ಲಾಗ್ ಆನೆ ಪನೊಂದಿಲ್ಲ ಅಂಚ ಮುಲ್ತದು ಪೋಯೆ ಹೋದ ಉಲ್ದಾದಂಡ್ ಪಂಡ ಹಾಸ್ಪಿಟಲ್ ಏನ 7:15 ರೀಚ್ ಆಯ ಹಾಸ್ಪಿಟಲ್ಗ್ ಓಪನ ಸಾದಿದ್ದಾಳೆ ಇಂಕ ಪೇನ್ ಪುರದಾಲ ಸ್ಟಾರ್ಟ್ ಆದಿತ್ತಿದ್ದು ಒಂಜಿ ದೇವೆರ್ನ ದಯೆ ಪನೊಡು ದಿನ ಟ್ರಾಫಿಕ್ ಏರು ಮಾರು ಆ ಬೇನೆನ್ ತಡುಪುನು ಕುಲ್ಲುನಿ ಮಸ್ತ್ ಟ್ರಾಫಿಕ್ ಇತ್ತಂಡು ಕಾವೂರ್ ದಲ್ಪ ಟ್ರಾಫಿಕ್ ಇತ್ತಂಡು ಬೊಕ್ಕ ಕೆಪಿಟಿ ದಲ್ಪ ಟ್ರಾಫಿಕ್ ಇತ್ತಂಡು ಅಂಚ ಅವ್ಳು ಪೂರ ಅದು ಅವ್ಳು ಪೋಯ್ದಕ್ಕ ಅವಳೆ ಫಸ್ಟ್ ಎಂಟ್ರಿ ಮಲ್ಪರಕ್ಕುಂಡು
ಇಂಕ್ಲ ಚೆಕಪ್ ದ ಪೂರ ತೊಚ್ಚಾಯರ್ ಪುನ ಅವಳ ಅವ್ವ ಆದ್ ವಾಚ್ಮ್ಯಾನ್ ದ ಫಸ್ಟ್ ಪೋಪುನ ಅಲ್ಪ ಅವ್ವ ಆದ್ ನೆಕ್ಸ್ಟ್ ಡಾಕ್ಟರ್ ಇತ್ತೇರಿ ಸೈಡ್ ಲೆಫ್ಟ್ ಸೈಡ್ ಒಂದು ಡಾಕ್ಟರ್ ನಂದಿರ್ತಾನೆ ಫಸ್ಟ್ ಕ್ಯಾಬಿನ್ ಪಂಡ ಅವಳು ಫಸ್ಟ್ ಚೆಕಪ್ ಮಾಡ್ತು ತೂತೇರು ಎಂತ ಒಂದು ಸಿಚುವೇಶನ್ ಪಂದ್ ಡೆಲಿವರಿ ಆಪುನ ನಂದು ಅಂಚ ಅವಳು ಲೆತ್ತೆ ದಾದ ಅಂತ ಕೇಂದೇರು ಪಂಡ ಅಂಕ್ಲು ಇಂಚ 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 ಸಿಂಟಮ್ಸ್ ಸ್ಟಾರ್ಟ್ ಆದಿತ್ತೇನೆ ಅಂಚ ಬರ್ತಾ ಪಂಡ ಐಟ್ ಬಲೆ ಚೆಕಪ್ ಮಾಡ್ದು ತೂಕ ಪಂಡೇರು ಸೊ ಚೆಕಪ್ ಮಲ್ತೇರು ಚೆಕಪ್ ಮಲ್ತ್ ಬಂದಾಗ 2 ಸೆಂಟಿಮೀಟರ್ ಬೊಕ್ಕ ಓಪನ್ ಆತದೆ ಪಂಡೇರು ಅಂದ ಬಂದು ಬೊಕ್ಕ ಪಂಡೇರು ಅಡ್ಮಿಷನ್ ಮಲ್ಪಾಲೆ ಅಡ್ಮಿಷನ್ ಮಲ್ತದ್ದು ಬೊಕ್ಕ ಡೆಲಿವರಿ ರೂಮ್ ದಂಚಿ ಪೋಲೆ ಬಂಡೇರು ಅಂಚೆ ಅಡ್ಮಿಷನ್ ಮಲ್ತೇರು ಮಲ್ತದಾದ್ ಅವಳು ಪಂಡೇರು ಇಂದು ಫಸ್ಟ್ ನಮ್ಮ ಗೋಲ್ಡ್ ಆಡ್ ಸಿಲ್ವರ್ ಆಡು ನೂಲು ದಾದ ಎತ್ತಿಂದ ಕೈಟ್ ದಿಯರ್ ಇದ್ದು ಪೂರ ದೆಪ್ಪೊಡೆ ಅಂಚ ಅವೆನ್ ಪೂರ ಜೊತೆ ಹಸ್ಬೆಂಡ್ ನ ಕೈಟ್ ಓರ್ದಿತ್ತಾನ ಬೊಕ ಅವು ಎಂತ ಅಪ್ಪನ ಆರ್ನ ಕೈಟ್ ಇಪ್ಪುಂಡು ಆ ಸಿಚುವೇಶನ್ ದಾದ ಪಂಡ್ರ ಆಪುಜ ಅಂಚ ಅದ್ ಹರಡನೆ ಕೊರ್ದಿತ್ತ ಸೊ ಅಂಚ ಎಂಕ್ ಬೊಕ್ಕೊಂದು ದಾದಂದು ಪನೋಡು ಬಂದು ಮಸ್ತ್ ದಿನದಿಂದ ಅವು ಈ ಡೆಲಿವರಿ ಸ್ಟೋರಿ ಪನೋಡು ಪಂಡ ಅನ್ನೋದೇ ನಾವು ಮಂಡಳ నేను పన్నోడే పండే అవంటుండు దాదా పండ ఇంక ఐనాజి తింగోల్డ్ ఇప్పునాಗ పంಡ ಪ್ರೆಗ್ನೆನ್ಸಿ ಐನಾಜಿ ತಿಂಗೋಲ್ಡ್ ಇಪ್ಪುನಾಗ ಯಾನ್ ಹಸ್ಬೆಂಡ್ ಅಡಕ್ಕೆ ಏನಂತೆ ಮಸ್ತ್ ಫೀಲ್ ಅವಂತುಂಡು ಯಾನ್ ಎಂಕೇನಂತೆ ಏರ್ ಬರ್ತೇವೆ ಏನೊಂಜಿ ಹಾಸ್ಪಿಟಲ್ ಕ್ಲಿಯರ್ ತುಲೆ ಯಾನು ಹೆಣ್ಣ ಫ್ಯಾಮಿಲಿ ಹೆಣ್ಣ ಅಪ್ಪ ಅಮ್ಮ ಪೂರ ಬುರ್ಜಿಯಾನು ಹೆಣ್ ಮದಿಮೆ ಆಗಿ ಬರ್ತೀನಿ ನಾನು ಮೇರೆ ಹಸ್ಬೆಂಡ್ ಮೋಟೆ ಮಲ್ತು ಬರ್ತೀನಿ ಅಂತ ಅಕ್ಲೆ ಎಲ್ಲ ಬರ್ಪುದಿರ್ ಗೊತ್ತುಂಡು ಹೋಯ್ ಬೊಕ್ಕ ಆಕಿ ಬೊಚ್ಚಿ ಬಂದೆ ಅಂತಿದೆ ಬರ್ತಿ ಬೊಕ್ಕ ಅಕ್ಲಿ ಕೂಡ ಬೋರ್ಡ್ ಬಂದು ದಯ ಅನ್ಪನ್ನುಡು ಅಕ್ಲೆ ಕೊಂಚ ಮನಸ್ಸಿಕ್ಕೊಂಡು ಅಕ್ಲೆಗ್ಲ ಮಸ್ತದೆ ಏನಕ್ಲು ಕೆಲವರು ಇಷ್ಟೆಲ್ಲ ಲೈಫ್ ಗೊಬ್ಬಿನಕ್ಲೆನ್ನ ಸ್ಟೋರಿ ಯೂಟ್ಯೂಬ್ ಚಾನಲ್ ತೋಡುತ್ತೇರು ಒಂದಿನಕ್ಲೆ ಅಂತ ಇಕ್ಲೆ ಏತ್ ಅನ್ಯಾಯ ದಗಲ್ಬಾಜಿ ಮಲ್ತುಂಡಲ್ಲ ಪೂರ ಲೆಕ್ಕ ಕೌಂಟ್ ಆಪು ಕರ್ಮ ಪಂಚಿನ ಏರಿಗ್ಲ ಕೊರಂಡೆ ಕುಲ್ಲು ಅವು ದಾಯಗೊಂದಿಲ್ಲ ಪಂಚ ದಯಪಂಡ ತುಲೆ ಇಂಕ್ಲ ಒರಿಯನ ಲೈಫ್ ಇಂಕ್ಲಿಗೆ ಎಡ್ಡೆ ಮಲ್ಪರ 5 ನೆಲ ಮಲ್ಲೆದು ಅಕ್ಲ ಲೈಫ್ ಗೊಬ್ಬರ ಪೋಯರ ಬಲ್ಲಿ ಮೋಸ ಮಲ್ಪರ ಬಲ್ಲಿ ದಗಲ್ಬಾಜಿ ಗೊಬ್ಬರ ಬಲ್ಲಿ ಅಕ್ಲ ಓಲ ಡಬಲ್ ಗೇಮ್ ಅಕ್ಲ ಲೈಫ್ ಗೊಬ್ಬರನೆ ಬಲ್ಲಿ ಏರ್ನ ಲೈಫ್ ಅಲ್ಲ ಅವು ಅಕ್ಲೆಗ್ ಅವು ದೇವೇರ್ ಕೊಡ್ತೀನಿ ಒಂಜಿ ಅಕ್ಲೆ ಮಾತಾಡಲ್ಲ ಅಕ್ಲೆಗ್ಲೆಗ್ ದೇವೇರ್ ಕೊಡ್ತೀನಿ ಒಂಜಿ ಲೈಫ್ ಬೇಟಕ್ಲೆ ಅಕ್ಲ ಲೈಫ್ ಗೊಬ್ಬುನ ವಾ ಒಂದು ಲೆಜ್ ಅಧಿಕಾರ ಲೆಜ್ ಸೊ ಎನ್ನೆಟ್ಟು ಕೆಲವರು ಗೊಬ್ಬುದೀರು ಇತ್ತು ತೂಂದಿರು ಲಾಗ್ ಯಾನ್ ಓಪನ್ ಆದೆ ಪಂತ ದಯಪಂಡ ಯಾನ್ ಇದು ಧೈರ್ಯಡೆ ಪಾಡು ದಯಪಂಡ ಎನ್ನಲ ಯಾನ್ ಎರೆಗ್ಲ ಮೋಸ ಮಲ್ತಿದ್ದೆ ಅಪ್ಪ ಅಮ್ಮ ಬೇನೆ ಮಲ್ತದಂದ್ ಅಂಡ ಪಿದೈದಕ್ಲಿ ಬೇರೆಗ್ಲ ಮೋಸ ಮಲ್ತಿದ್ದೆ ಅಂಡ ಪಿದೈದಕ್ಲೆ ಎನ್ನ ಲೈಫ್ ಗೊಬ್ಬುದೇ ಕೆಲವರು ಇತ್ತೋಕೆ ಉಪ್ಪಾಡು ದೇವರಿಲ್ಲೇರು ದೇವರ ಎಡ್ಡೆ ಮಲ್ಪಾಡು ಅಕ್ಲಿಗ್ಲ ಸೊ ಅಂಚ ಅಪ್ಪ ಅಮ್ಮನ ಫ್ಯಾಮಿಲಿ ಬಿಡ್ಲಕ್ ಬರ್ತಿದ್ವಿ ಸೈಡ್ ಎಲ್ಲ ಬರ ಇರಲ್ಲ ಅಂಡ್ ಇಂಚಿನ ಹೆಂಗ್ ಗೊತ್ತಿದ್ದ ಅದಂದ್ರೆ ಏನು ಏನಲ್ಲ ಏನ ಲೆಜ್ ಲೆಜ್ ಇಂಕ ಹಸ್ಬೆಂಡ್ ಆತೆ ಇಷ್ಟೆನ್ನ ಬಾಳೆ ಆತೆ ಅಂಡ್ ಇಂಕ್ ಸತ್ಯ ಬಂತೆ ನೇರ್ನ ಫ್ರೆಂಡ್ ಕಾರ್ಡ್ ಎನ್ನ ಫ್ರೆಂಡ್ ಹಾಕುದು ಎನ್ನ ಫ್ರೆಂಡ್ ಕೆಲವು ಸಿಚುವೇಶನ್ ಎನ್ನ ಫ್ರೆಂಡ್ ಹಾಕಿ ಹೆಲ್ಪ್ ಮಾಡ್ತಿದ್ದೆ ನನ್ನ ಹಸ್ಬೆಂಡ್ ಪ್ರತಿಯೊಂದು ಟೈಮ್ ಇಲ್ಲ ಹೆಲ್ಪ್ ಮಾಡ್ತೀನಿ ನನ್ನ ಹಸ್ಬೆಂಡ್ ಫ್ರೆಂಡ್ ಹಾಕುದು ಬೆಟರ್ ಇರ್ಲತ್ತ ಆ ಫ್ರೆಂಡ್ ಹಾಕಲು ಫ್ಯಾಮಿಲಿ ದಾಖಲೆ ಹೆಲ್ಪ್ ಮಾಡಿದ್ದೀನಿ ನೇನ ಒಂದು ಫ್ರೆಂಡ್ ಅಲ್ಲೇ ಅದ ಪುದರ್ ಬಂದಿದ್ದೆ ಎಂತ ಅಣ್ಣ ಸ್ವಂತ ಅಣ್ಣ ಸ್ವಂತ ಅಣ್ಣ ಇದ್ದೀನಲ್ಲ ಸ್ವಂತ ಅಣ್ಣನೇ ಅಂತ ಯಾರಿಗೆ ಬೇಟರ್ ಪೂರ ಬೇಜಾರಾದಿತ್ತು ಅಂಡ ಯಾರಿಗೆ ಪಲ್ಯ ಎಡ್ಡೆನೆ ಬಯಸ್ತಂದೆ ಹಾಳು ಬಯಸಿದ್ ಯಾರಿಗೆ ನೇರೆಗ್ಲಾತಿ ಪ್ರತಿಯೊರೆಗ್ಲಾತಿ ಯಾನ್ ಎದುರು ಪಂತ ಹೊರತು ಯಾನ್ ತಿರಾವದು ಪಂತ ನೆಂಟು ಬುದ್ಧಿಲ ಇಜ್ಜಿ ಎನ್ನ ಎತ್ತಿನ ಹೆಚ್ಚಿಲಕ ಬಂತೆ ಕೆಲವರಿಗೂ ಆಪುಜ್ಜಿ ದಾಳ ಮಾಡ್ತಾರ ಅವು ಎನ್ನ ಕ್ಯಾರೆಕ್ಟರ್ ಅಂಚ ಏನ್ ಡೈರೆಕ್ಟ್ ಎದುರೇ ಬಂತ ಎಂಕ ದಾಳ ಮಾಡ್ತಾರೆ ಇದ್ದಿ ಸೊ ಅಂತ ಅಕ್ಕನ ಫ್ಯಾಮಿಲಿ ದಕ್ಕಲ ಅವಡ್ ಪಕ್ಕ ಭುವನಕ್ಕನಕುಲು ಮುಲ್ಪ ಎಂಕ್ ರೂಮ್ ಹುಡಿ ಎಂಕ್ ಉಪ್ಪುನ ರೆಂಟ್ ದ ರೂಮ್ ದ ಓನರ್ ನಕು ಭುವನಕ್ಕನಕುಲು ಮತ್ತದ ಒಯ್ಯರಕ್ಕೆ ಭುವನಕ್ಕ ದಾದ ಅವಡು ಡೆಲಿವರಿ ನೆತ್ತ ಎನ್ನ ಬಯಕದ ಬಾಗ್ಲು ಕೇಂದಿತ್ತೀರು ಬಯಕ್ ಭುವನಕ್ಕ ದಾದ ಅವಡು ಎಂಟೇರಿ ಗುರ್ತಾತ್ರ ಕೇಂದಿತ್ತೀರು ಸೊ ಅಂತ ಆರ್ ಇಂಕ್ಲೂಡ್ ರೂಮ್ ಉಪ್ಪುನ ಆಯ್ತ ಓನರ್ ಹಾಕುಲೆ ಸೊ ಅವಂಜಿ ಕ್ಲಿಯರ್ ಮಾಡ್ತಂದೆ ನನ್ನ ಏರ ಗಂಡಲ್ ಡೌಟ್ ಇತ್ತು ಗೊತ್ತಾಗ್ಬಿಡಿ ಈ ಬ್ಲಾಗ್ ತೂಲೆ